ಹಾಯ್ ಲೋ ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಗೈಸ್ ಒಂದು ಎನ್ನ ಹಾಸ್ಪಿಟಲ್ ದೇದಿನ ವಿಡಿಯೋ ಒಂದು ಲಾಸ್ಟ್ ಡಿಸ್ಚಾರ್ಜ್ ಆಯ್ನಾನಿ ದೇದಿನಿ ನೆಟ್ ತೂವೊಂದು ಪಾರ್ನಿಕಲು ಯಾನ್ ಪೋವೊಂದುಲ್ಲೆ ಇಲ್ಲಾಗ ಅಂಚ ಬೊಕ್ಕ ನಮ್ಮ ಈ ಕಾನ್ಸರ್ಟ್ ಹಾಸ್ಪಿಟಲ್ ಮಸ್ತ್ ಸಿಸ್ಟರ್ನ ಕುಲಾವಡ್ ಡಾಕ್ಟರ್ಸ್ನ ಕುಲಾವಡ್ ಮಸ್ತ್ ಎಡ್ಡೆ ಅಕುಲು ಪನೊಂದಿತ್ತೇರು ಬ್ಲಾಗ್ ಮನ್ಪ್ಲೆ ಆ್ಯಕ್ಚುಲಿ ಎಂಕ್ ಬ್ಲಾಗ್ ಅವ್ಲು ಮಲ್ಪೋಡು ಪಂದ್ ಗೊತ್ತೇ ಇಜ್ಜಾಂಡ್ ಅಲ್ಲ ಉಂಡ ಇಜ್ಜ ಪಂದೇ ಗೊತ್ತಿತ್ತು ಜಿ ಬಟ್ ಸಿಸ್ಟರ್ನ ಕುಲಾವಡ್ ಡಾಕ್ಟರ್ನ ಕುಲಾವಡ್ ಮಲ್ಲೆ ಜೀರ್ ಬ್ಲಾಗ್ ಮನ್ಪುಲೆ ಮೂಲು ಪಂದ್ ಪನ್ನಗ ಮಸ್ತ್ ಖುಷಿಯಾಂಡ್. ಡಾಕ್ಟರ್ ನಾಡೊಂದು ಉಪ್ಪು ನನಗೆ ತೂವಾರು ಈತ ಬರ್ಪೇರಾರು ಆ್ಯಕ್ಚುಲಿ ಎನ್ನನ್ನು ಟೆಸ್ಟ್ ಪ್ರಮಾಣ ತೊಗೊಂತೀನಿ ಜೀವಿತ ಡಾಕ್ಟರ್ ಆ್ಯಕ್ಚುಲಿ ಯಾರಿಗೆ ಜ್ವರ ಇತ್ತಿನೇರ್ದು ಅವ್ರು ಆರು ಬೈಜ್ಜೇರು ಅಂಚ ಅದು ಕುಡಂಜಿ ಸಿಸ್ಟರ್ ತೋಜೊಂದುಲ್ಲೆ ಇರ್ತುಲ್ಲೆ ನಿಕ್ಲೆ ಯಾನ್ ಆಡ ಪಾತಿರೊಂದುಲ್ಲೆ ಆರು ಎಂಕ್ ಡೆಲಿವರಿ ಮನ್ನಾಗ ಎನ್ನ ಕೈತಳ್ಡೆ ಇತ್ತೇರು ಅಂಚ ಎನ್ನ ಡೆಲಿವರಿ ಮಲ್ದಿನಿ ಕುಡೊಂಜಿ ಸಿಸ್ಟರ್ ಆರ್ನ ಬುಧರ್ ಮಾತ್ರ ಹೆಂಗೆ ಗೊತ್ತು ಆರಿತ್ತು ಜೇರು ದಿನೋಲ ಬತ್ತು ತೂದು ಪೂರ ಪೋಂದಿತ್ತೇರು ಅಂಚದು ಡಿಸ್ಕಷನ್ ಒಂದುಂಡು ಬಾಲೆನ್ಲೆ ತೊಂಬರ್ಪಿನ ಒಂಜಿ ಏಪಲ್ಲೆ ತೊಂಬರೋಡು ನಾನು ಅಂದು ಕೇನೊಂದಿತ್ತೆ ನಾನು ಅಂಚ ಒಂಜಿ 1 ವೀಕ್ ಆಯ್ಬೇಕ ಬಲ್ಲೆ ಏನು ಪಂದಿತ್ತೇರು ಅಂಚ ಅವಳು ಆತ ಡಿಸ್ಕಷನ್ ಮಂತೊಂದಿತ್ತ ಪಿರೌಡು ಸಿಸ್ಟರ್ ನಾಕುಲು ಬರೋಂದುಲ್ಲೆ ಇರ್ತುಲ್ಲೆ ಆ್ಯಕ್ಚುಲಿ ಅಗುಲ್ಲ ಮಸ್ತ್ ಒಂಜಿ ಫ್ರೆಂಡ್ಲಿ ಆದ ಪಾತೆರೊಂದು ಬರೈತೇರು ಅಕಲು ಪನೊಂತೇರು ಒಂಜಿ ರಡ್ಡು ದಿನ ಅನುಪುನಾಗ ಇರಡು ಎಂಚ ಪಾತೆರ್ನೊಂದು ಇರ್ನ ಬೇನೆಂತುನೆ ಎಂಕ್ಲೆಗ್ ಪಾತೆರಡ ಬೊಟ್ಟು ಚಂದ ಒಂದಿತ್ತಂಡು ಅಂಚದ ಎಂಕುಲು ಪಾತೆರ ಪೋಯ್ಜಿ ಅಂಚ ಲಾಸ್ಟ್ ಡೇ ಮಾತ ಬತ್ತದು ಪಾತೆರೊಂದು ಪುರೈತೇರು ಇನಿ ಸಿಸ್ಟರ್ ಕೇಂಡೇರು ಇನಿ ಲಾಗ್ ಇಜ್ಜೆ ಇರ್ನ ಅಂತ ಬಂದು ಅದಾಗ ನಾನು ತೋಜಾಯ ಅವಲೆ ಆಂಟಿ ವೀಡಿಯೋ ಮಲ್ತೊಂತೇರು ಇಜ್ಜಿ ನಾನು ಮೂಲ ಬ್ಲಾಗ್ ಮಲ್ತೊಂದುಲ್ಲ ಅಂದ್ಲ ಪಂಡೆ ಅಂಚ ಮಸ್ತ್ ಒಂಜಿ ಕಾನ್ಸರ್ಟ್ ಹಾಸ್ಪಿಟಲ್ನ ಒಂಜಿ ದಾದ ಪನ್ಪಿನಿ ನಿಕ್ಲು ಏರಾಂಡಲ್ಲ ನಮ್ಮ ಮುಲ್ಪ ಕಿನಿಗೊಳ್ಳಿ ಮುಲ್ಕಿದ ಕುಲಿತಾರಡ ದಾಲ ತೊಂದರೆ ಜಿ ನಾರ್ಮಲ್ ಡೆಲಿವರಿಗೆ ಆತ ಎಡ್ಡೆ ಟ್ರೀಟ್ಮೆಂಟ್ ಪೇರವಲು ಆಕಲ್ಡ ಪಾತಿರ್ದೆ ಅನ್ ಬರ್ತುಲೆ ಮೇರೆ ಎನ್ನ ಡೆಲಿವರಿ ಫಸ್ಟ್ ದಿಂಚಿ ಶುರುವಾಯಿನ ದಿಂಚಿ ಲಾಸ್ಟ್ ಮುಟ್ಟಲ ಆರಿತ್ತೇರು ಅಂಚ ಬಕ್ಕೊಂಜಿ ಸಿಸ್ಟರ್ ಐತೆ ಮೂಲ್ ತೂವೊಂದುಪ್ಪಾರು ಮೇರು ಮಸ್ತ್ ಕಾಮಿಡಿ ಎನ್ನ ಬಾಲೆನು ಗಡಿ ಬತ್ತು ಕಟ್ಟೊಂದು ಪೂರೈತೇರು ಮಸ್ತ್ ತೆರೆನ್ ಲೆತ್ತೊಂದಿತ್ತ ಅಂಚ ಅಂತ ಪಿದಡೊಂದುಲ್ಲೆ ಇಲ್ಲಾಗ ಎನ್ನ ಚಿಕ್ಕಪ್ಪಲ್ಲ ತೊಂಪೋರೆ ಬತ್ತಿತ್ತೇರೆ ನಾನು ಅಂಚ ಐತೆ ಪೋವೊಂದುಲ್ಲೆ ನೆಕ್ಸ್ಟ್ ತಾನು ಇಲ್ಲಾಗ ಪೋಪಿನ ವೀಡಿಯೋಲ ಉಂಡು ತುಲೆ ಇಲ್ಲಿ ಬತ್ತ ಎಂಕುಲು ಇಲ್ಲಾಗ ಅಂಚ ಎನ್ನ ದೊಡ್ಡಲ ಎನ್ನ ಮಾಮಿಲ ರೆಡಿ ಇತ್ತೇರು ಆ್ಯಕ್ಚುಲಿ ನಮ್ಮ ಒಂಜಿ ತೊಟ್ಟಿಲ್ದ ತೊಂಡ್ರಂದು ಕಿನಿಗೊಳ್ಳಿಡು ಜತ್ತೇರು ಪೊಪ್ಪಲ ಅಮ್ಮಲ ಪೋಯೇರು ಅಂಚ ತಾನು ಬತ್ತೆ ಇಲ್ಲಾಗ ತೂವೊಂದು ಪಾರ್ನಿಕಲು ದೊಡ್ಡಲ ಎನ್ನ ಮಾಮಿಲ ಕಾತೊಂದುಲ್ಲೇರು ಒಂಜಿ ದೆಪ್ಪರಿಪ್ಪುಂಡ ತೆಲ್ಲಿಲ ಉಪ್ಪುಲ ಇಂಚಿನ ಪುರ ಪಾಡ್ದು ಮಜ್ಜಿ ಪುರ ಪಾಡ್ದಿತ್ತೇನೆ ಇಕ್ ಬಾಲದಲ ಎನ್ನಲ ಎಂಕೊಂಚ ಒಂದು ಕೊದಿ ದೆಪ್ಪುನ ಗೊತ್ತಿಜ್ಜಿ ಆ್ಯಕ್ಚುಲಿ ಸರಿ ಅದು ದೆತ್ತೊಂದುಲ್ಲೆ ಇರ್ತುಲೆ ಇಂಕಲ್ನ ಒಂಜಿ ಫ್ಯಾಮಿಲಿಗೆ ಒಂಜಿ ನ್ಯೂ ಮೆಂಬರ್ ಗೈಸ್ ತುಯಾರತೆ ಒಂದು ಶಾರ್ಟ್ ವಿಡಿಯೋ ಈ ವಿಡಿಯೋ ನಾನು ಇಡೇಗೆ ಎಂಡ್ ಮಂತೊಂದುಲ್ಲೆ ಸೊ ನೆಕ್ಸ್ಟ್ ಲಾಗ್ ಇಡ್ತಿಕ್ವೆ ಟಾಟಾ ಬಾಯ್.